ಡೈರಿಡೆ ಕುಡಲ ತೆಲಿಪುಗ ಈ ಪಂತೊಗ ನಿಕಲಿನ ಮಾತೆರಲ ಬೊಕ್ಕರ ಬುಡು ಉಡಲ್ಡು ಮೋಕೆದ ಉಡಲ್ಡು ಎದುಕೊನೊಂದಲೆ ಬಂದುಲೆ ಮಾತೆರಲ ತೆಲ್ಪೋಡು ಮಾತೆರಲ ಐಸರ ಪಡೆಯೋಡು ಮಾತೆರಲ ಉಡಲ್ ಸನ್ಮಂತ ಉಪ್ಪೋಡು ಮಾತೆರಲ ತನ್ನ ಸಂಪು ಮಲ್ಪೋಡು ಬನ್ಪಿಚ್ಚಿತ್ತಿನ ಒಂಜಿ ಮಲ್ಲ ದಿಟ್ಟಿಡು ವಿಜಯನಾಥ್ ವಿಠಲ್ ಶೆಟ್ರು ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಮೊಡೆ ನಿಂಚಿತ್ತಿನ ಲೇಸ್ ಡೈರಿಡೆ ಬಲೆ ತೆಲಿಪಾಲೆ ಈ ಲೇಸಿಗೆ ನಿಕಲೇನು ಕುಡ್ರ ಎದುಕೊನೊಂದು ಇತ್ತೆ ಒಂಜಿ ಕೂಟ ನಮ್ಮ ದುಂಬದಿ ಕಡೆ ಬರ್ರೆ ಉಂಡು ಆ ಕೂಟದ ಮೂಜಿ ಅಕ್ಷರ ಪಂಡ ಹೊರಗಿಡಿ ವೇದಿಕೆ ಗದ್ದುಂಡು ಎದು ರಿತ್ತಿನಕುಲು ತಾಟಿ ಬೊಟ್ಟು ದಾಖಲೆ ಎದುಕೊಂಡ್ವೇರಿ ಪ್ರಶಂಸಾ ಕಾಪ್ ಕರಿನ ಡೈರಿಡೆ ಬಲೆ ತೆಲಿಪಾಲೆಡು ಅಕೇರಿದ ಆ ಊಂಚಿದ ಪತ್ತು ಕೂಟದ ನಡು ಪಂತನಗ ಪಂಡ ಸೆಮಿಫೈನಲ್ ದ ಪಂತೋಡು ರಡ್ಡ್ ಸಾಲೆ ಜೋಕುಲ್ನ ಒಂಜಿ ಪಾತ್ರ ಮಲ್ತಿತ್ತೇರು ಪ್ರಶಂಸಾ ಕುಡ್ಲ ಆಯ್ತ ಒಟ್ಟುಗೊಂಜಿ ಅಜ್ಜಿ ಪಂಡ ಕನ್ನಡ ಮಾಧ್ಯಮ ಶಾಲೆ ಕಲ್ಪನ ಒಂಜಿ ಬಡ್ಡು ಮಂಡ್ಯದ ರಡ್ಡ್ ಬುದ್ದು ಜೋಕುಲು ಅಕುಲು ಆನಿ ಕನ್ನಡ ಮಾಧ್ಯಮ ಶಾಲೆ ಕಲ್ತು ಅಂತೇರು ಇತ್ತ ಆ ಶಾಲೆನ ಬಿಡ್ಪಾದ ಇಂಗ್ಲಿಷ್ ಮಾಧ್ಯಮದ ಪಂಡ ಆಂಗ್ಲ ಮಾಧ್ಯಮದ ಶಾಲೆ ಕಡಬುಡ್ದರಿಗೆ ಬೋರ್ಡಿಂಗ್ ಸ್ಕೂಲ್ ಡೂಲರ್ಗೆ ಇತ್ತ ಅಕಲ್ನ ಅವತಾರ ಎಂಚ ಮಾತಾತನು ತೂಕ ಎದುಕೊಲ್ಲೆ ಪ್ರಶಂಸಾ ಕಾಪು ರೇ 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 ರಾ ಓ ದೇವರೇ ದೇವರೇ ದಾದ ದೊಂಬಪ್ಪ ಎಂಗ್ ಸಾಕಾದ ಪೋಂಡ ಪೇಂಟೆಡ್ ಇಡೆ ಮುಟ್ಟ ಬರೋಡ್ಡ ಎನ್ನ ರಡ್ಡು ಮೋಕೆದ ಪುಲ್ಯಲುಲ್ಲ ಅಕ್ಲಿಗೆ ಅನ್ನು ಕನ್ನಡ ಮೀಡಿಯಂ ಇಂಗ್ಲಿಷ್ ಮೀಡಿಯಂ ಪಾದೆ ಅಕ್ಲಿಗೆ ಆಜಿ ತಿಂಗೋಲಾಂಡ ಆ ಸಾಲೆಗೆ ಪಾಡ್ದು ಇತ್ತೆ ದಸರದ ರಜೆ ತಿಕ್ಕಂಡತ ಅಂಚ ಇನಿ ಬರೊಂದುಲ್ಲೇರು ಅಕ್ಲೆ ಬೋರ್ಡ್ ಆಪಿನ ಮಾತ ತಾಯರಿನ್ ಮಲ್ತು ದಾತುಂಡು ಓ ಹಾರ್ನ್ ಕೇಂಡು ಗಾಡಿ ಬತ್ತುಂಡ ಪಂಜೆನ ಪುಲ್ಲಿಲು ಬತ್ತೇರು ಬಾಯ್ ಗುಡ್ ಡೇ ಪಾರ್ಲೇಜಿ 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 ಹೌದಾದ ಮಗ ಪಾರ್ಲೇಜಿ ಪಾರ್ಲೇಜಿ ಆರೆಂಕಲ ಇಂಗ್ಲಿಷ್ ಮೀಡಿಯಂ ದ ಟೆಂಪದಾರ್ ಗುಡ್ಡೆ ಗುಡ್ಡೆ ವಂಡೇರು ಯಾನ್ ಎಲ್ಲಿರ್ ತಿಂಚೆ ಪಾರ್ಲೇಜಿ ತಿನ್ಪಿನಂತ ಶಾನಾಯ್ಕ್ ಬನ್ನಿ ಪಾರ್ಲೇಜಿ ಪಾರ್ಲೇಜಿ ಭುಜಂಗ ವಾಟಿಯ ವಿಶಿಂಗ್ ವಿಶಿಂಗ್ ವಾ ವಿಶಿಂಗ್ ವಿಶಿಂಗ್ ಹೌದಾದಂಬೆ ಏರ್ಲ ಕಾರ ಪತ್ವೇರು ಏನ್ ಕಾರ್ದ ಗಂಟು ಮುಟ್ಟಿಯಾತ ಗಂಟಲ ಕಾರಡೆ ಬರ್ಪುಂಡು ಇತ್ತೆ ನಮ್ಮ ಹೋಟೆಲ್ ಲೆಗ್ ಪೀಸ್ ಕೆಂಡ ಮುಲ್ತು ಕೊರ್ಪೆರ ಮುಲ್ತು ಕೊರ್ಪುಜಾರ ಅಂಚ ಮುಲ್ಕುರ್ದಿಡ ಮುಟ್ಟ ಓಲ್ ಮುಟ್ಟುಂಡಲ ಆಪುನ್ ಕಾರೆವು ತೀರ್ ಮಾಲ್ತಿನ ಬೇರೆ ಆತ ಪಾತುಂಡಯ್ಯವ್ ಎಸ್ ನೋ ಕರೆಕ್ಟ್ ಕರೆಕ್ಟ್ ಓ ದೇವರೇ ಏನ ಜೋತುಲ್ ಆಜಿ ತಿಂಗಳು ಹೆಚ್ಚಿನ ಇಂಗ್ಲಿಷ್ ಪಾತೇರ್ನಿಯಾ ಅಂದಯ್ಯ ಅಂಚಿನ ಅಂದಾದ ಮಂತೆಯ ಹೇಳ್ತಾನ ಆಲ್ತಾರ ಮೂಲ ಗವರ್ಮೆಂಟ್ ಸಾಲೆಡ್ ಒಂಜಿ ರಡ್ಡೆ ತಿಂಗೋಲೆಂಕಲೆ ಕುಲ್ರೆ ಬುರ್ತನೆ ಎಂಕಲೆ ಗವರ್ಮೆಂಟ್ ದ ರಡ್ಡೆ ಸೈಕಲ್ ತಿಕ್ಕದ ಅಂದ ಎಂಕಲ್ಲ ಉದಾರ್ ಬತ್ತೊಂಬೋತೆರಗುಲು ಅವೆರ್ ತುಂಬು ಕೊನದ ಇರ್ಬೇತ ಸಾಲೆ ಸೇರ್ ಬಾತ ಇಂದಿ ಅವಳು ಗವರ್ಮೆಂಟ್ ಶಾಲೆ ಡುಪ್ಪನಗ ಮಧ್ಯಾಹ್ನಗು ಪೇರ್ ಕೊರೊಂದು ತೇರ್ ಮೂಲ ಒಂಜಿ ಪೇರುಂಡಿ ತುಲಿ ಗುರ ಗುರಿ ಬೂರ್ದಿನಿ ಒಂದು ಒಂದು ಗುರಿ ಒಂದು ಅಲ ಮೂಲು ಅವು ಕೆಬಿತ ಗುರಿ ಏತು ತೋರಂಡಲ್ಲ ಅವು ಮೂರು ಜವು ನಿಜಂಗ ಎಂತದೇಳು ಅಲ್ಲಿದ್ದು ಬೆಟರ್ ಇತ್ತು ಹೌದು ಬೊಕ್ಕ ಎನ್ನ ಅವಳು ಪೋಯ್ ಬೊಕ್ಕ ಆರೋಗ್ಯ ಎಲ್ಲ ಸರಿ ಇಜ್ಜನ್ನ ಅಂದ ಮಗ ದಾದನ್ ಮಗ ನಿಕ್ಕು ಹೆಂಗ್ ಅವಳು ಬೋರೆಜ್ಜಿ ಗಂಟಿರ್ದು ತಿರ್ತು ಬೇಗಾಪು ಅಂದ ಮಗ ಈ ದುಂಬು ಚಡ್ಡಿ ಪಾಡೊಂದಿತ್ತಿನತ್ತ ಇತ್ತೆ ಪ್ಯಾಂಟ್ ಪಾಡ್ನು ಅಂಚ ಸೆಕೆ ಆಪುನತ್ತ ಅವು ಪ್ಯಾಂಟ್ ಬಾರ್ದು ಬೇಗಾಪುನ ಬೊಕ್ಕ ದಾದ ಬೊಕ್ಕ ಅಲ್ತ ಸಾಲೆ ಸರಿ ಇಜ್ಜವು ಅಲ್ತ ಸಾಲದ ಹೆಂಗ್ ದಾಲ್ ಅನ್ನ ಜಾಪು ಜವು ಹೇಗ್ ಮಗ ದೊಡ್ಡ ಅವಳು ಪೂರ ಜೋಕುಳು ಬೀಸಿದ ಜೋಕುಳು ಎಂಗಳೇನು ಎದುರುಂತಾದು ರ್ಯಾಗಿಂಗ್ ಮಾಡ್ಕೊಡಕೇಂದಿ ದಾನ್ಯ ಭುಜಂಗಿ ಒಂಜಿ ಬಾತದ ಎನ್ನ ಮರ್ಯಾದಿ ಒರ್ತಪ್ಪ ಅದಂಬೆ ದಾದ ಮಲ್ಸಂಬೆಯಿ ಪೀಸಿದ ಜೋಕುಳು ಬತ್ಕೇನು ಏನ ರ್ಯಾಗಿಂಗ್ ಮಾಡ್ಕೊಡಕೇಂದಿರ್ ಯಾಮಂಡ ಉಪ್ಪಾಡು ಹೆಂಗ್ ಕೊಂಜಿ ತುಂಡಾಲೆ ಕೊಂಜಿ ತುಂಡು ಉಪ್ಪಾಡು ಅಯ್ಯೋ ದೇವಣ್ಣ ತುರುತು ಸರ್ತಿ ತಿಂಡ್ರೆ ಗೊರನ ಬೊರ್ಚು ಬಂಡ್ರ ಅಲ್ಲಿ ಅವು ಆಯ್ತು ಹತ್ತು ಬಾಲೆ ಅವು ದಾದ ಗೊತ್ತುಂಡ ಮಲ್ಲ ಜೋಕುಲಿ ಎಲ್ಲ ಜೋಕುಲಿ ಉಪದ್ರ ಮಲ್ಪುನಾತ ಏನ ದೊಡ್ಡ ಉಪದ್ರ ಏನ ಅಲ್ತವಾಗ ಗೊತ್ತುಂಡ ಅವನು ಒಂಜಿ ಮರತ್ತ ಮುದಿಯಲ್ದ ಸಾಲೆದಲ್ಪ ಒಂಜಿ ಆನ್ಲ ಪೊನ್ನುಲ ದಾದಯ್ಯ ಒಂಜಿ ಆನ್ಲ ಪೊನ್ನುಲ ಎಂಚ ಎಂಚಿನ ಯಾವು ದ್ಯಾವ ಈರೊಂಜಿ ಟಿವಿಲ ತೂಪುಜಾರ ಇರೆಗ ಅಂದಾಜ ಆಪುಜಿ ಒಂಜಿ ಮಿನಿಟ್ क्योंकि तुम ही हो अब तुम ही हो जिंदगी अब तुम ही हो
ಇಂಚ ಮಾರತ ಮುಂದೆ ಎರಡು ಕೊಟ್ಟಬಾರ್ದು ಅಂತ ಒಂದಿನಿ ಬೊಕ ಐಕ್ ಆಯ್ ಬಂಡಿ ಎಂಡ ಬ್ಯಾಗಿಂಗ್ ಎಂಡ ಬಂಡಿ ಯಾನೊಂಜಿ ಪ್ರಶ್ನೆ ಮನ್ಪೆ ಅಗಲ್ಡ ಬೋದಕ್ಕೆ ನೋಡು ಬಂಡಿ ಅಂದ ಯಾನ್ ಬೋದಕ್ಕೆ ಅಂಡ ಐ ಕಾನುಲ ಪೊನ್ನುಲ ಸೇತು ಸರಿ ಬೇಡ ಬಾಟಿಂಕು ಅದಯ್ಯ ಅಂಚಿನ ಪ್ರಶ್ನೆ ಇದಾದಕ್ಕೆ ಎಂಡಮ್ಮೆ ಯಾನಲಜಿ ಆಯ್ ಬಂತಿನೇವನಿ ಯಾನ್ ಬೋದಕ್ಕೆ ನೀನಿ ಎಂಚಿ ನಾವು ಯಾನ್ ಬೋದಕ್ಕೆ ಅಂಡ ರೂಮ್ ಮಾಲ್ ಪೋಡಾಗೆ ಎಂಚಿ ಇನ್ನಿ ಮುಟ್ಟಲ್ಲ ಅಂದಾಜ ಆತಗಿ ಅಗುಲ್ ದೇ ಬೇಡ ಬಾಡ್ ನಿನ್ನ ನೇ ಎಂಕಲೇನ ಅಂಚಿನ ಶಾಲೆಗೆ ದೇಪಾರ್ದಿಂದಿ ಎಂಚಿನ ಮಗ ಇತ್ತೆ ಕಾಂಪಿಟಿಷನ್ ಯುಗ ಆತ ದುಂಬುದ ಕಾಲೋಡು 80% ಎತ್ತುಂಡು ಆಪುಂಡು ಇತ್ತೆ ಅಂಚನ ಸೊನ್ಪೊಡ್ದು ಮಿಥ್ಯಾ ಒಡ್ಗೆ ಅಲ್ಲ ಆ ಗಣೇಶನ ಮಗಲೇನ್ ತೂತನ ಸಮೋದೊಡು ಸ್ವಲ್ಪ ಮಾರ್ಕ್ ಗೈದೋಲು ಅವೇ ಗಣೇಶನ ಮಗಲು ಗಣಿತೊಡು 100 ಮಾರ್ಕ್ ಗೈದೋಲು ಕೂಡ ಅವೇ ಗಣೇಶನ ಮಗಲು ಸ್ಪೋರ್ಟ್ಸ್ ಫಸ್ಟ್ ಒಂಚೂರು ಅಲ್ಲೇನ್ ತೂದು ಕಲ್ಬೋಡು ಮಗ ನಿಂತುಳು ಏನೇ ಗಣೇಶನ ಮಗಲ್ ತೂತನ ಗಣೇಶನ ಮಗಲೇನ್ ತೂತನ ಗಣೇಶನ ಮಗಲೇನ್ ತೂತನ ಪೋಯ್ ಸರ್ತ್ ಗಣೇಶನ ಮಗಲೇನ್ ತೂತುದೇ ಯಾ ಫೈಲಾಯ್ ಅಂಚ ಅತ್ತ ಮಗ ಅಲ್ಲೇ ಲೆಕ್ಕ ಕಲ್ತದು ಈ ಮಲ್ಲ ಜನ ಓಡು 4 ಜನ ತೂಪಿ ಲೆಕ್ಕ ಓಡು తే 4 ಜನ ತೂపుల కావడ కల్తుది డాక్టర్ ఇంజనీర్ ఆవడ ఉంది ఎజ్జి మళ్ళా జేసీబీ ద డ్రైవర్ అండలాపు మన్ను గర్పనక 4 జన ఇంచొంత తూపి ಅಂಚ ಅತ್ತ ಓ ದೇವರೇ ನಿಕು ಇಂಚ ಮಾತ ಮಲ್ಪುವರು ಬಗ ಪೂರಾಗುಲ್ಲ ಒಂದು ಡಾಕ್ಟರ್ ಇಂಜಿನಿಯರ್ ಅನ್ನ ಆಪುನ ಆತಪು ಟೀಚರ್ ಬಂದಿರ ಪೂರಾಗಳ ನೀವೆಲ್ಲ ಏನಾಗ್ತೀರಿ ಗೆಂಡಿರು ಪೂರಾ ಜೋಕುಲ್ ಡಾಕ್ಟರ್ ಇಂಜಿನಿಯರ್ ಪೂರಾ ಜೋಕುಲ್ ಅಲ್ತ ಡಾಕ್ಟರ್ ಇಂಜಿನಿಯರ್ ಅಂಡ ನಮ್ಮ ದುಂಬು ಶಾಲೆಗೆ ನಡ್ತೊಂದೆ ಬೋರ್ಡ್ ಪೇಟೆಗೆ ನಡ್ತೊಂದೆ ಬೋರ್ಡ್ ಪೂರಾ ಜನ ಡಾಕ್ಟರ್ ಇಂಜಿನಿಯರ್ ಅಂಡ ಬಸ್ತ ಮಾಲಕೆರೇರು ರಿಕ್ಷಾ ಚಾಲಕೆರೇರು ಜೆಸಿಬಿಗೆ ಡ್ರೈವರ್ ಏರು ಎಂಕುಲ್ ರಡ್ಡು ಜನ ಒರಿಜಿನಗುಲ್ ಒಂದು ಬೇಲೆ ಮಲ್ಪು ನಮ್ಮ ರಿಕ್ಷೋಗು ನೆಕ್ ಪೂರ ಡ್ರೈವರ್ ಬೋಡತಿ ಐಕ್ ಯಾನ್ಲ ಮೋಲ್ಲ ಡಾಕ್ಟರ್ ಇಂಜಿನಿಯರ್ ಆಪಿನ ತ್ಯಾಗ ಮಲ್ಪ ಅವಳು ಕನ್ನಡ ಮೀಡಿಯಂ ಬೈದಿನಗಲೇನು ಟೀಚರ್ ಲೆತ್ತದು ಎತ್ತಿ ಎಂಗಲೇನು ಸ್ಮಾಲ್ ಮಾಡ್ತಾರೆ ಗೊತ್ತುಂಡೆ ಅಂಡ ಭುಜಂಗೆ ಬುರ್ಜೆ ಕನ್ನಡದ ವಿಜಯ ಪತಾಕೆನ ಅವಳು ಊರಿ ಅಂದ ದೇ ಉಂಜನೆ ಕೇಂದ್ರ ಟೀಚರ್ ಮಂಡ್ಯಾಲ ಅದು ಸೀದಾ ಮಾಡ್ತೀನಿ ಅಂದ ಭುಜಂಗಡ ಕೇಂದ್ರ ಡಾಗ್ ಇದರ ಬಗ್ಗೆ ಹೇಳು ಬಂದೆ ಯಾವಣ್ಣ ನನಗೆ ಬ್ಯಾಗಿನ ಬಗ್ಗೆ ಹೇಳಲಿಕ್ಕೆ ಆಗುದಿಲ್ಲ ಅವಣ್ಣ ಪನಗ ಮ್ಯಾಗ ಇಂಗ್ಲಿಷ್ ಅರ್ಥ ಆತಿನ ಟೀಚರ್ ಬಂದೇರು ನಾಯಿ ಇದರ ಬಗ್ಗೆ ಹೇಳು ಬಂದೆ ಅವ್ಯಾವಂತ ನಾಯಿ ಒಂದು ಸಾಕು ಪ್ರಾಣಿ ಅದಕ್ಕೆ 4 ಕಾಲು ಇರುತ್ತದೆ ಅದಕ್ಕೆ ಒಂದು ಬಾಲ ಇರುತ್ತದೆ ಬಾಲ ಮೇಲೆ ಕೆಳಗೆ ಮಾಡುತ್ತದೆ ನಾಯಿ ಕೆಲವೊಮ್ಮೆ ಒಂದು ಕಾಲು ಎತ್ತಿ ದೊಡ್ಡ ಆ ತನಗ ಟೀಚರ್ ಕೂಡ ಕೇಳೋಡೊಂದು ಪ್ರಾಂಶುಪಾಲರು ಇದರ ಬಗ್ಗೆ ಹೇಳು ಬಂದಿಲ್ ಆದಾಗ ಒಂಜಿ ಭುಜಂಗೆ ಶುರು ಮಾಡ್ತಿ ಪ್ರಾಂಶುಪಾಲರು ಒಬ್ಬ ನಮ್ಮ ಶಾಲೆಯ ಗಣ್ಯ ವ್ಯಕ್ತಿ ನಾವು ಬೆಳಿಗ್ಗೆ ಅಸೆಂಬ್ಲಿಯಲ್ಲಿ ಅವರಿಗೆ ನಾವು ಸೆಲ್ಯೂಟ್ ಹೊಡಿದ್ದೇವೆ ನಮ್ಮ ಪ್ರಾಂಶುಪಾಲರ ಹತ್ರ ಒಂದು ಬರ ಪಿಎಟ್ ಕಾರ್ ಉಂಟು ಕೆಲವೊಮ್ಮೆ ನಾಯಿಗಳು ಪಿಎಟ್ ಕಾರಿನ ಅಡಿಗೆ ಹೋಗಿ ಮಲಗ್ತದೆ ನಾಯಿ ಒಂದು ಸಾಕು ಪ್ರಾಣಿ ನಾಯಿಗೆ 4 ಕಾಲು ಇರ್ತದೆ ನಾಯಿಗೆ ಒಂದು ಬಾಲ ಇರ್ತದೆ ಬಾಲ ಮೇಲೆ ಕೆಳಗೆ ಮಾಡ್ತದೆ ನಾಯಿ ಕೆಲವೊಮ್ಮೆ ಕಾಲೆತ್ತಿ ಒಂದು ದೊಡ್ಡ ಒಂದು ವಿಷಯ ಗೊತ್ತಾದು ನಮ್ಮನ ವಿಜ್ಞಾನದ ಮಾಸ್ಟರ್ ಬರ್ತೀರು ಉಮೇನ ನಾಯಿನೊಂಜಿ ತಪ್ಪೋಡೊಂದು 6 ಬಂಡೇರು ಚಂದ್ರಲೋಕ ಇದರ ಬಗ್ಗೆ ಹೇಳು ಬಂಡೇರು ಆದಾಗ ಒಂಜಿ ಶುರು ಮಾಡ್ತಿ ಇತ್ತೆ ತೂಡು ಆ ಚಂದ್ರಲೋಕೋಡು ನಾಯಿ ಎಂತ ಬರ್ಕೊಂಡು ಚಂದ್ರಲೋಕ ಭಾರಿ ದೂರದಲ್ಲಿ ಇರುತ್ತದೆ ಹುಣ್ಣಿಮೆಯ ದಿವಸ ಚಂದ್ರಲೋಕ ಹೈಲೋಜಿನ್ ಲೈಟಿನಾಗಿ ಪ್ರಕಾಶಮಾನವಾಗಿರುತ್ತದೆ ಹುಣ್ಣಿಮೆಯ ರಾತ್ರಿಯಂದು ಕೆಲವೊಮ್ಮೆ ನಾಯಿಗಳಿಗೆ ಹೊಟ್ಟೆ ನೋವಾಗಿ ಅವುಗಳು ಚಂದ್ರನನ್ನು ನೋಡಿ ನಾಯಿ ಒಂದು ಸಾಕು ಪ್ರಾಣಿ ನಾಯಿಗೆ 4 ಕಾಲು ಇರ್ತದೆ ನಾಯಿಗೆ ಒಂದು ಬಾಲ ಇರ್ತದೆ ನಾಯಿನ ತೂದು ದೊಡ್ಡ ಶಾಲಾಭಿವೃದ್ಧಿ ಸಮಿತಿದಾಗಲು ಕಮಿಟಿದಾಗಲು ಪೂರ ಒಟ್ಟಾಯರು ಸುಮ್ಮನೆ ನಾಯಿನೊಂದು ಶಾಲೆಯದ್ದು ಗಿಡ್ಪೊಡೊಂದು ಅಗಲು ಬಂಡೇರು ಕತ್ರಿನ ಕೈಪ್ ಇದರ ಬಗ್ಗೆ ಹೇಳು ಬಂಡೇರು ಆದಾಗ ಒಂಜಿ ಶುರು ಮಲ್ತಿ ಕತ್ರಿನಾ ಕೈಫ್ ಒಂದು ಭಾರಿ ದೊಡ್ಡ ನಟಿ ಕತ್ರಿನಾ ಕೈಫ್ ಒಬ್ಬರು ಭಾರಿ ದೊಡ್ಡ ನಟಿ ಅವರದ್ದು ದೊಡ್ಡ ದೊಡ್ಡ ಪಿಕ್ಚರ್ ಎಲ್ಲ ಬಂದಿದೆ ಅವರದ್ದು ಶುಕ್ರವಾರ ನಮ್ಮ ಗೇಟಿನ ಹೊರಗೆ ಪೋಸ್ಟರ್ ಹಾಕ್ತಾರೆ ಕೆಲವೊಮ್ಮೆ ಆಚೀಚೆ ಓಡುವ ನಾಯಿಗಳು ಆ ಪೋಸ್ಟರ್ ಅನ್ನು ನೋಡಿ
ನಾಯಿ ಒಂದು ಸಾಕು ಪ್ರಾಣಿ, ನಾಯಿಗೆ 4 ಕಾಲು ಇರ್ತದೆ, ನಾಯಿಗೆ ಒಂದು ಬಾಲ ಇರ್ತದೆ. ದಾದಯ್ಯ ನಿನ್ನ ನಾಯಿ ಪಿದಾಯ್ಕೊಂಡದ್ದು ಕಟ್ಟದ ಬಾಡು ಅಂದಯ್ಯ ಆ ನಮ್ನೆ ನಿನ್ನ ನಾಯಿ ಆ ಕ್ಲಾಸ್ ರೂಮ್ ಮುದ್ದುಲ ತಿರ್ಗಂಡ ಆ ಟೀಚರ್ ಬಲ್ಪಂದೆ ಕುಲ್ಲುವಲ್ಲ ಓ ದೇವರೇ ಜೋಕುಲೆ ನಿಕುಲ್ ಆಜಿ ತಿಂಗೋಡಿ ಎಂಚಿನಯ್ಯ ಕಲ್ತೀನಿ ದೇವರೇ ಕಿತ್ತೆದ ಜೋಕುಲ್ನ ಪುದರಡು ವಾಸ್ತಿಲ ಮಲ್ಪರೆ ಬಲ್ಲಿ ವಿದ್ಯಾಭ್ಯಾಸ ಮಾತ್ರ ಕೊರಡು ದೇಪಂಡ ಐಕ್ ಜಿಂಜ ಕಾಸು ಬೋರ್ಡಂದಿಜ್ಜಿ ಲೋನು ತಿಕ್ಕೊಂಡು ಎಜುಕೇಶನ್ ಲೋನು ಅಕಲ್ನ ಪುದರೆ ದೆಪ್ಪುನು ಬೊಕ್ಕ ಬೇಲೆ ತಿಕ್ಕಿ ಬೊಕ್ಕ ಅಕುಲೇ ಕಟ್ಟೋಡು ಎಂತ ಬೇಲೆ ತಿಕ್ಕಿ ಬೊಕ್ಕ ಅಕುಲೇ ಕಟ್ಟೋಡು ಓಯ್ ನನ್ನ ಎನ್ನ ಮಿತ್ತು ಲೋನ್ ಗೆಪ್ಪುನ ದುರಾಲೋಚನೆ ಮಲ್ಪೊಡ್ತಿ ಲೋನ್ ಗೆತ್ತನ ಧರ್ಮಗಿರ್ ಸೀಸಾದ್ ಭೋ ಈ ಬಾರಿ ಪಾತೇರುವ ತಂಬೆ ಏನೆ ಟೆಂಚಾಯ ಮಿತ್ತು ಬೂರ್ನಿ ಓ ಐಕೊಂಡ್ ಎಂಕಲ್ ಐಡಿಯಾ ಆಗ್ತದೆ ದಾದಾ ಎಂಕಲು ಉತ್ತರ ಪತ್ರಿಕೆ ಬರೆದಿತ್ತ ನಮ್ಮನ್ನು ಫೈಲ್ ಮಾಡುವ ದುರಾಲೋಚನೆಗೆ ಹೋದರೆ ನಿಮ್ಮನ್ನು ನಮ್ಮ ಮನೆಯ ದೈವ ನೋಡಿಕೊಳ್ತದೆ. ಅವೇನೇ ಭುಜಂಗೆ ಮೂರನೇ ಅರ್ಧ ವಾರ್ಷಿಕವು ಕಂಟಿನ್ಯೂ ಮಲ್ತಿ ಯಾನ್ ಅವಳು ಇಂಗ್ಲಿಷ್ ಮೀಡಿಯಂ ಉಂಡ್ಲ ಎಂಕಲ್ಲ ಕನ್ನಡದೈಕ ಅವೇನೇ ಬರೀನಿ ಆರ್ ಮಾರ ಏನನ್ನು ಫೈಲ್ ಮಲ್ತು ತಿರುಗ್ತಿಡು ಬರೀತೀನಿ. ನಿಮ್ಮ ದೈವಕ್ಕೆ ಬಗ್ಗುವ ವ್ಯಕ್ತಿ ನಾನಲ್ಲ. ನಮ್ಮ ಮನೆಯಲ್ಲಿ ಸಹ ದೈವ ಇದೆ, ಅದಕ್ಕೆ ಸಂಕ್ರಾಂತಿ ಪೂ ನೀರಿಡುವುದು ನಾನೇನು. ಅಯ್ಯೋ ದೇವರೇ ಅಚ್ಚ ಪೂರ ಬಲ್ಪರೆ ಬಲ್ಲಿ ಮಗ ಅಂತಯ್ಯ ಜೋಕುಲೆ ಮೊರೆ ನಿರೀಕಲ್ನ ಸಾಲೆದ ಪಿಯೋನು ಪಂಡೆರು ಪರೀಕ್ಷೆ ಕೈತಲ ನಗ ನಿಕುಲು ಗೋಡೆಲ ಆಗದು ಪಿಚ್ಚರ್ಗೆ ಪೋಪರ್ ಅಂದಯ್ಯ ಅಂದಯ್ಯ ಅವಳು ಐತಾರ ಖಾಲಿ 1 ಗಂಟೆ ಮಾತಾ ಪಿದಾಯ್ ಬೋರಪ್ಪನು ಹಾ. ಇಂಚ ಪಿದಾಯ್ ಬೋನಾಗ ಪಾಕಿಸ್ತಾನ ಎದುರು ಇಂಚ ಪೋಸ್ಟರ್ ಬಾರ್ತಿ ದಾತಂದು ಹಿಂದೆ ನೋಡಿರಿಂದ ಬಾಡಿ ಆಯ್ಕೆ ಹಿಂದೆ ತುಯಿ ಬೊಕ್ಕ ಉತ್ತರ ಪತ್ರಿಕೆ ಹಿಂದೆ ಬರೆಯಿಂದ ಲಜ್ಜತ್ತೆ ಇದದೆ ನಾನೊಂದು ಐತರ ಫೋನಗಲ ಐತ ಅಂಚನೆ ಬರೆದಿಪ್ಪುಂಡು ಹಿಂದೆ ನೋಡಿರಿಂದು ಪುರಾಣ ಐತಾರ ಫೋನಲ್ಲಿ ಅಂಚೆನೆತ್ತನಿ ಹಿಂದೆ ಬರೆಯಿರಿ ಹಾ. ಅವೇನ ಅದೇಗೆ ಮಜ್ಜಿದ ತುಂಡು ಇಂಚ ತಿದ್ದಿದ್ದು ಬೈದ ದಾದಂದು ಮೊನ್ನೆ ನೋಡಿದ್ದೇವೆ. ಓ ದೇವರೇ ಜೋಕುಲೆ ನಿಕುಲ್ ಇಂಚ ಪೂರ ಮಲ್ತುಂಡ ನಿಕಲ್ಲ ಕಾರ ನಿಕುಲ್ ಏ ಭಯ ಉಂಟುನು ಏನ ಎಂಗಲ ಗಾಡು ಉಂಟು ಯಾನಿರಣ ಆಜಿ ತಿಂಗೊಲಾಂಡು ಒಂಜಿ ಸಲಾಂಡಲ ಪಾಕೆಟ್ ಮನಿ ಚೆಂದನ ಎಂಕುಲ್ಲ ಒಂಚೂರು ಬೇಲೆ ಮಲ್ತೊಂದುಲ್ಲ ಎಂಕಲ ನಯಸ್ ದೊಡ್ಡ ಪೈಜ್ಜರ ಅಂದು. ಅರ್ನಡೆಗೆ ಎಂಕುಲ್ ಬೇಸಿಗೆ ರಾಜ್ಯಕ್ಕೆ ಹೋತು ಜನ ಅರ್ನ ಕ್ಯಾಟ್ರಿಂಗ್ ಇಜ್ಜ ಅರ್ನ ಕ್ಯಾಟ್ರಿಂಗ್ ದಡೆ ಏನಲ್ಲಲೆ ತಂಬು ಒಂದಿತ್ತಿರಿ ಕಾಸು ಕೊರ್ಪೆರ ಒಂದಿನ ಎಂಕುಲ್ ಕ್ಯಾಟ್ರಿಂಗ್ ದಡೆ ಫೋನಾಗ 5,000 ಜನ ಕ್ಯಾಟ್ರಿಂಗ್ ಬಲಸರ ಪೊರ್ತವನ ಅರ್ನ ಬುಡಿಜಿನ ಫೋನ್ ಬರ್ತನ ಆ ರಪ್ಪ ಬಂಡೇರು ಈ ಭುಜಂಗ ಈ ಒಂಜಿ ತೂವನ್ ಯಾನ್ ಇಲ್ಲ ಹೋದ್ ವರ್ ಪ್ಯಾನ್ ದೇಪನ ಯಾನ್ ಜವಾಬ್ದಾರಿನ ಪುಗಿಲ್ ಬಾಡುಂಡೆ ನಮ್ಮ ಫ್ಯಾಮಿಲಿ ಅತ್ತೆ ಯಾರು ಇಂಚ ಬಲಸರ ಎಂದು ಉಲಾಯ್ ಪೋದ್ ಯಾನ್ ಪಲಾವ್ದ ಕಟಾರ ತುಪ್ಪಿದ್ದ ಆತಾಂಪು ಪಲಾವ್ದ ಕಟಾರ ಬ್ರೆಡ್ ದ ಪೀಸ್ ನಮ್ಮ ಫ್ಯಾಮಿಲಿ ಐತೆ ನಮ್ಮ ಬುರ್ದು ಬಾಡ್ರಿ ಆಪುಂಡಿ ದೂರೋಡ್ ತೂಪು ಒಂಜಿ ಪರ ಬಜಾಜ್ ಚೇತಕ ಸ್ಕೂಟರ್ ಉಂಟು ಸೀದಾ ಪೋಯಿನಾಯ್ತ ಸೀಟಿನ ಪರ್ತದ ಸ್ಪಂಜಿನ ಕಂತು ಫುಲ್ ಬಡಿ ಮಲ್ತು ಬಾರ್ದು ಬುಡ್ನಿ ಎತ್ತು ಜನಕ್ಕೂ ಬಲಸಿನಿ ಜನಕ್ಕೂ ಅನ್ಕೊಂಡು ಪಲಾವ್ ಎದ್ದು ಎತ್ತನಾಡ ಬ್ರೆಡ್ ಬ್ರೇಜನ್ ಯಾಮಂಡೆ ಪಲಾವ್ ಎಂಕಲ್ನ ಬ್ರೆಡ್ ಬೇಕರಿ ಬಕ್ಕ ಈನ ದೊಡ್ಡ ಅಂಚನೆ ಬಲಸೊಂದು ಬೋನಗ ರಡ್ನೆ ಪಂತೆಗ ಅವನ ಓಲಿಗೆ ಖಾಲಿ ಅಂದ ಅಗುಲ್ ಬಲಸು ಅಗುಲ್ ಬಂದಿರು ಭುಜಂಗೆರೆ ಭುಜಂಗ ನಾನೇ ಮರ್ಯಾದೆ ಕೊಟ್ಟದ್ದು ಮಂಡ್ಯರು ಏನು ಅಲ್ಪನು ಓಲಿಗೆ ಖಾಲಿ ಅನ್ ಮಂಡ್ಯರು ಆಯ್ಕೆ ಆ ಮಂಡ್ಯ ಬರಿತ ಹೋಟೆಲ್ ತಿನ್ನ ಚಪಾತಿ ಪೂರ ಬತ್ತಾಲೆ ಅಂದ ಬರಿತ ಹೋಟೆಲ್ನ ಪೂರ ಚಪಾತಿ ಬತ್ತಾತೀನಿ ಆಯ್ಕೆ ಕುಲ್ದು ಕೊರ್ಲುಡು ಮಂಜೋಲ್ ಪೂಜಿದು ಎದುರು ಚಪಾತಿ ಮಾಡೋ ಬೋಪಿ ಆಯ್ತ ಸರಿ ಒಂಜಿ ಫೀಟ್ ಪಿರಾವುಡು ಬೆಚ್ಚ ಪಾಯಸದ ಚಪಾತಿ ಬಾರಿ ಕೂಡ್ಲೆ ಬೆಚ್ಚ ಪಾಯಸ ಮಾಡು ಅದ ಜನಕ್ಕೂಲೆ ಓವು ತೀಪೆ ಓ ಚಪ್ಪೆನ್ನು ಗೊತ್ತಿ ಗಡ ಅಂಚನೆ ಬಲಸೊಂದು ಫೋನಾಗ ಕಡೇಟ್ ಒಂಜಿ 3 ಜನ ಪ್ರಾಯದಗುಲು ಕುಲ್ದೇರು ಅಗುಲು ಓಲಿಗೆ ಕೈ ಬತ್ತೀವಿ ಅದಾಗ ಬಲಸು ನಗುಲು ಎಂಡ ಕೇಂಡೇರು ಯಾ ಮಂಡೆ ಪಾಡ್ಲಿ ಕೈತು ಬಂಡೆ ಅಗುಲು ಗೆತ್ತು ಕೈకి ಬೆಚ್ಚ ಬಾಯ್ಸ ಬಾರ್ದ ಯಾವ ಪ್ರಾಯದಾರನ ಬೊಬ್ಬೇದು ಅಯ್ಯೋ ಕೈ ಪೋಂಡನ್ನ ಕೈ ಪೋಂಡು ಒಂದು ಬೆಚ್ಚ ಬೂರ್ನೆ ತೂದು ಸೈಡ್ ದ ರೆಡ್ ಪ್ರಾಯದಗುಲು ಕೈ ಉಲ್ಲೈ ಬೊಕಟಾಡ ಸೈಪು ನಕುಲು ಆಗಲ ಮಂಡೆ ಅಂಚ ಬುರುಂಡೆನ್ನ ದೊಡ್ಡ ಆತೇನ ಈ ಸಾರಿ ಪ್ರವಾಸ ಹೋಗೋಣಾಗ ಎಂಗುಳಿದ ಕಾಸ್ ಕೇಂದನ ಎಂಗುಳು ಇರುವೆರತ ಒಟ್ಟು ಹೋತೀನಿ ಈನ ಮಾಡ್ತೀನಿ ಯಾಲ ಭುಜಂಗೆಲ ಒಂಜಿ ಕಿರತ ಬಾಕಿಲಿ ಬೋಯ್ ಒಂಜಿ ಒಳ್ಳೆ ಬತ್ತದು ಆಯ್ತ ಮಂಡೆಗಿಂಚ
ತೆಡ್ಡಿ ಹಾ. ಅಡೇಗೆ ಮತಿ ತಪ್ಪಾಯ್ ಹಾ, ಹಾ. ಸೀದಾ ಬತ್ತದು ಐಕೊಂಜಿ ಬೊಲ್ದು ಕುಂಟು ಬಾರ್ದು ಹಾ. ರೋಡ್ ಸೈಡ್ ದೀನ್ ಹಾ. ಬೀಲ ಬಿದಾಯ್ತು ಹಾ. ಸೈಡ್ ಭುಜಂಗೆ ದಂಡೆ ಇಂಚ ಕುಲ್ದಿನ್ ಹಾ. ಅಂಚಿಂಚಿ పోపు నాకు ఉచ్చు సైజు కాసు పాడు పోపు ಒಟ್ಟಿಗೂ 460 ಕಲೆಕ್ಷನ್ ಆಯ್ತು ಅಂದದೆ ಬಕ ಹುಂದು ಮೊರನಿ ಜಾರ್ಖಂಡ್ ಪರಿಹಾರ ನಿಧಿಗೆ ಸಾಲೆದು ಎಂಕುಲು 300 ರೂಪಾಯಿ ಕೊಡ್ತು ಜನ 150 ರೂಪಾಯಿ ಇರಡಕ್ಕೆ ಏನ್ದಾನೆ ನಾನು ಹಿಜ್ಜಿಕೆಂದು ಜಾರಿ ಯಾಂಡ 3 ರೂಪಾಯಿ ಹತ್ತನೆ ಅವೇನ್ ಯಾನ್ 300 ರೂಪಾಯಿ ಮಲ್ತೀನಿ ತಾತ 3 ರೂಪಾಯಿ 300 ರೂಪಾಯಿ ಮಾಡ್ತೀನ ಎಂತ ಮಗ ಕೆಂಡ 3 ರೂಪಾಯಿ ಹತ್ತನತೆ ಹಾ. ಐಟು ನಾನು ಎನ್ನ ಪಾರ್ಲೇಜಿದ ಬಿಸ್ಕಿಟ್ ಪ್ಯಾಕೆಟ್ಗೆ ತೊನ್ನಿ ಹಾ. ನಮ್ಮ ಬರೀತ ಇಲ್ಲಾಡು ಬಾಯಮ್ಮನ್ನೆಲ್ಲಾಡು ಇಂಗ್ಲಿಷ್ ನಾಯ್ದ ಕಿಂಜಿಜ್ಜ ಅಂಜ. ಐದು ಬಿಸ್ಕಿಟ್ ಬಾರ್ದು ಗೇಡ್ದ ಬಿದಾಯ ಮುಟ್ಟಾಗ ಅಂತೀನಿ ಹಾ. ರಪ್ಪ ಗೋಣಿಡ್ ಬಾರ್ದು ಕೊಂಡೊಂದು 300 ರೂಪಾಯಿ ಮಾಡ್ತೀನಿ ಅಂದದೆ ಬಕೊಂಡತೆ ಈ ಸರ್ತಿ ನಮ್ಮ ದಕ್ಷಿಣ ಕನ್ನಡಕ್ಕೆ ಮಿನಿ ತುದೆಕ್ ಮಿನಿ ಬತ್ತನ ನೀರ್ ಪುರ ಮಿತ್ತು ಹಾ. ಎಂಕುಲ್ 3,000 ಕೊರಡೊಂದುಲ್ಲ ಅಂದ ಅವು ಎಂಚ ಈರೊಂಜಿ 300 ರೂಪಾಯಿ ಧನ ಸಹಾಯ ಮಾಡ್ಬೋದು ದೇಕಿಯ ದೇಪಣ್ಣ 1 ಕಿಲೋ ಮಟನ್ ಬೋಡು ದೇಪಣ್ಣ ಅವೇ ಇಂಗ್ಲಿಷ್ ನಾಯ್ದ ಕಿಂಜಿದ ಅಪ್ಪೆ ಉಂಡು ಐಕ್ ಮಟನ್ ಬಾರ್ದು ಬಿದಾಯ್ಕಂತದ್ದು ಫೋನ್ ಹಿಡ್ಕೊಳೋದು 3,000 ರೂಪಾಯಿ ಮಾಡು ಇದ್ದ ಮಗ ಅಂಚ ಮಲ್ಪರೆ ಬಲ್ಲಿ ಮಗ ಅಂಚಿನ ಹಾಳು ಬೇಲೆ ಮಲ್ತದ ಅಂಚಿನ ಡೊನೇಷನ್ ಕೊರ್ದು ದಾಯಿಗೆ ಎಡ್ಡೆ ಪುದರ್ ದೆಪ್ಪೋಡು ಇಂದದ ಮಗ ಬೇಡವ ಓ ಜೋಕುಲೆ ಗಂಟೆ ತನ್ ಮಗ 1:45 o'clock ಅಂದ ಉಂತುಲೆ ಜೋಕುಲೆ ಯಾನ್ ಇತ್ತೆ ಬರ್ತೆ ನೋಡ ಒಂದು ವಿಷಯ ಗೊತ್ತುಂಟ ಎಂತ? ನಾನು ನಮ್ಮದು ಈ ಶಾಲೆಯಲ್ಲಿರುವಾಗ ಭಾರಿ ಛಲಕಿದ್ದೆ ಅಲ್ಲಿ ಹೋದ್ಮೇಲೆ ಸ್ವಲ್ಪ ಬಡ್ಡಾಗಿದೆ ನಾನು ಎಂತ ಬಡ್ಡ ನಿನ್ನ 7ನೇ ಕ್ಲಾಸ್ ಅಲ್ಲಿ ಹಣೆ ಬರ ಹೇಳ್ಬೇಕಾ ಎಂತಾಯ್ತು ಎಂತ ನೀನದು ಇದು ಉತ್ತರ ಪತ್ರಿಕೆಯಲ್ಲಿ ಎಂತ ಬರ್ದದ್ದು ಎಂತ ಬರ್ತದ್ದು? ದ್ರೋಣಾಚಾರ್ಯರು ಏಕಲವ್ಯನ ಹೆಬ್ಬೆರಳು ಯಾಕೆ ಕೇಳಿದರು ಅದಕ್ಕೆ ನೀನು ಎಂತ ಉತ್ತರ ಅದು ಬರ್ದ ನನ್ನ ಅಂದಾಜಲ್ಲಿ ಬರ್ದಿದ್ದೇನೆ ನಾನು ಎಂತ ಬರ್ದ? ಎಂತ ಇದು ದ್ರೋಣಾಚಾರ್ಯರು ಏಕಲವ್ಯನ ಹೆಬ್ಬೆರಳನ್ನೇ ಯಾಕೆ ಕೇಳಿದರು ಯಾಕೆ ಕೇಳಿದರೆಂದರೆ ಏಕಲವ್ಯನ ಹೆಬ್ಬೆರಳಲ್ಲಿ ವಜ್ರದ ಉಂಗಿಲೆ ಇತ್ತು ಮತ್ತೆಂತ ಎಲ್ಲ ಅವರು ಹೇಳಿದ್ದೆ ಬರಿಬಾರ್ದು ನಾವು ಅಲ್ಲಿ ಇದು ಮಹಾಭಾರತ ಇದು ಪ್ರಬಂಧ ಬರಲಿಕ್ಕಿತ್ತಲ್ಲ ಹೌದು. ಅದರಲ್ಲಿ ಸಹ ನಾನು ಅಂದಾಜಲ್ಲಿ ಬರ್ದಿದ್ದೇನೆ ಎಂತ? ಅಲ್ಲಿ ಅರ್ಜುನನ ಸ್ವಯಂವರ ಇತ್ತಲ್ಲ ಹೌದು. ಆಗ ಅರ್ಜುನ ಕಣ್ಣಿಗೆ ಬಾಣ ಬಿಟ್ಟ ಮೀನು ಯಾವ್ದಂತ ಉಂಟು ಅದರಲ್ಲಿ ಇಲ್ಲ ನಂಗೆ ಅದು ಕನ್ಫ್ಯೂಸ್ ಮೀನು ಯಾವ್ದಂತ ಬೇಕು ಹಾ. ಬಂಗುಡೆಯ ಭೂತಯ ಅಂಜಲ ಅದು ಯಾವ್ದಂತ ಬೇಕು ಯಾಕಂದರೆ ಈಗ ಅಂಜಲ ಆದ್ರೆ ಕಣ್ಣು ದೊಡ್ಡದಿರ್ತದೆ ಅರ್ಜುನನಿಗೆ ಈಡಿಟ್ಟು ಹೊಡಿಲಿಕ್ಕೆ ಸುಲಭ ಆಗ್ತದೆ ಮತ್ತೆ ನಮ್ಮ ಮಾಸ್ತಿ ಎಲ್ಲ ಗಟ್ಟದವರಲ್ಲ ಅವರು ಮೀನಿಗೆ ಹೆಚ್ಚು ಮಹತ್ವ ಕೊಡುದಿಲ್ಲ ನಾವು ಕರಾವಳಿಯವರಾಗಿ ನಾವು ಸ್ವಲ್ಪ ಮೀನಿಗೆ ಮಹತ್ವ ಕೊಡುದಿಲ್ಲ ಮತ್ತೊಂದುಂಟಲ್ಲ ಅದು ನಮ್ಮ ಸಮಾಜದಲ್ಲಿ ರಜಪೂತರು ಇದ್ರಲ್ಲ ಯಾರು ರಜಪೂತರು ಎಂತಾಯ್ತು ಅವರ ಕಾಲದಲ್ಲಿ ಒಂದು ಇದು ಬಾಲ್ಯ ವಿವಾಹ ಇತ್ತಲ್ಲ ಹೌದು. ಅದು ತೆಗ್ದ್ರಲ್ಲ ಅದು ಒಳ್ಳೇದು ಗೊತ್ತುಂಟ ಎಂತ? ಬಾಲ್ಯ ವಿವಾಹ ಇರ್ಬೇಕು ಒಳ್ಳೇದು ಈಗ ಸಣ್ಣದರಲ್ಲಿ ಮದುವೆ ಮಾಡಿದರೆ ಉಂಗಿಲ ಸಣ್ಣದು ಸಾಕು ಬಂಗಾರ ಖರ್ಚು ಕಮ್ಮಿ ಮತ್ತೆ ನೋಡು ಸಣ್ಣದರಲ್ಲಿ ಮದುವೆ ಮಾಡಿದರೆ ಬಟ್ಟೆ ಎಲ್ಲ ಸಣ್ಣದು ಸಾಕು ಬಟ್ಟೆ ಖರ್ಚು ಕಮ್ಮಿ ಯಾ ಜೋಕುಲೆ ಇಂದ ಮಗ ನಿಕಲೆಗೆ ಯಾನು ತಿನ್ನರೆ ಪತನ್ ಬತ್ತೆ ಮಗ ಅತಿ ದೊಡ್ಡ ಹೀರೆಗೆ ಎಂತ ಗೊತ್ತು ಎಂಕುಲ್ ಬಂತು ಜಂಕಲೆ ಬಡ ಹುಂದು ಇಂದ ಬಾಲೆ ಯಾನ ನಿಕಲ್ನ ಅಜ್ಜಿ ಮಗ ಎನ್ನ ಜೋಕುಲ್ನ ಮೋನೆ ತೂನಗ ಎನ್ನ ಜೋಕುಲ ಏಪ ಬಡಾಪುಣಂದು ಅತ್ಲೆ ಎಂಕು ಗೊತ್ತಾ ಪೂಜ ಇಂದ ಮಗ ಎಲ್ಲ ಬಂಗಾರ ಅತಿಯ ದೊಡ್ಡ ಇರು ಎಂಕುಲು ಪಣಂದನೆ ಎಂಕಲೆ ಬಡಾಯಿನ ಪುರ ಗೊತ್ತಾ ಪುಂಡಿರೆಗೆ ಎಂಕುಲ್ ಮುಲಿ ಎಲ್ಲೇ ಸಾಲಡಿ ಏತು ಕುಸಿಟಿತಿಜೆ ಎಂಕಲ ದಿಯಾಗೆ ಆ ಮಲ್ಲ ಸಾಲೆ ಕೊನ ಬಾರ್ದಿ ನೀರು ಇಂದಯ್ಯ ಜೋಕುಲೆ ನಿಕ್ಲೆಗೆ ಯಾನ್ ಏಪಲ ಡಾಕ್ಟರ್ ಆಲೆ ಇಂಜಿನಿಯರ್ ಆಲೆ ಅಂತ ಯಾನ್ ಪನ್ಪುಜಿ ಮಗ ನಿಕುಲು ಶೋಕ್ ಮಲ್ತು ಕಲ್ತದು ಮಲ್ಲ ಜನ ಅವಡು ಬೊಕ್ಕ ನಿಕುಲೆಕ್ ವಾ ಬೇಲೆ ಮಲ್ಪರೆ ಉಂಡ ಆ ಬೇಲೆನ್ ಮಲ್ಪುಲೆ ಬೋಡ್ಡ ರೋಡ್ ಅಲ್ಪುನನೇ ಬೇಲೆ ಮಲ್ಪು ಮಗ ಆಂಡ 4 ಜನ ಲೆತ್ತದು ಪನೋಡು ಭುಜಂಗ ಲೆಕ್ಕ ರೋಡ್ ಅರ್ಪುನಕುಲು ಬೇತೆ ಏರ್ಲಾ ಇಜ್ಜಿ ಪಂಡದು ಇಂದ ಈ ಒವೇ ಬೇಲೆ ಮಲ್ಪು ಮಗ ಆಂಡ ಆ ಮಲ್ತಿನ ಬೇಲೆಡು ಈ ನಂಬರ್ 1 ಒಡ್ ಮಗ ದೊಡ್ಡ ಇದ ಪೂರ ಪುಲ್ಲಿನಗಲ್ಲಕ್ಕ ಇರೆಗ ಕಾಸು ಬಂಗಾರ ಇಲ್ಲು ಪೂರ ಕಟ್ಟುಕೊರ್ರೆ ನಡ್ದ ಆವಂದು ದೊಡ್ಡ ಆಂಡ ಒಂಜಿ ಹೆಂಗ್ ಬಡಾಪುಣಂದು ಪನ್ನೋಡು ತುಂಬಿ ಎನ್ನ ಮೊನ್ನೆ ತೂದು ಈರೆಂಗ್ ಕಂತು ಬಾಯಿಗೆ ನುಪ್ಪುದಿ ಇರತ್ತೆ ದೊಡ್ಡ ಈರು ಉಪ್ಪನ ಮುಟ್ಟ ಈರು ಬಡಾಪುಣಂದು ಪನ್ಪಿನ ಅಗತ್ಯನೇ ಇಚ್ಚಿ ದೊಡ್ಡ ಅವೇಡು ತುಂಬೆ ಯಾನ್ ಬರ್ತೀರ್ನ ಬಾಯಿಗೆ ನುಪ್ಪುದಿ ದೊಡ್ಡ ಆತೊಂಜಿ ಮಲ್ಪೆ
ಎನ್ನ ಬಂಗಾರ ಪುಳ್ಳಿ. ನಿನ್ನಯ ಜೋಕುಲೆ ನೆಡ್ತು ಮಿತ್ತು ಈ ಅಜ್ಜಿಗೆ ದಾದ ಬೋಡ್ ಮಗ ಇಂದ ಬಾಲೆ ನಿಕುಲ್ ಮಲ್ಲಾದು ಮಸ್ತ್ ಕಲ್ತದು ನಿಕಲ್ಲ ಬುಡೇದಿ ಜೋಕುಲೇನು ಪೊಲ್ಲೊಡು ತಾಂಕೋಡ್ ಮಗ. ಅವನಂದು ಮನುಷ್ಯ ಆಗಿ ಹುಟ್ಟಿದ ಮೇಲೆ ಮದುವೆ ಆಗಲೇಬೇಕು. ಯಾಕೆ ಅಂದು ಯಾನು ಹೋಯ್ತರ್ತಿ ನಮ್ಮ ಸತ್ಯಹರಿಶ್ಚಂದ್ರ ಪ್ರಬಂಧ ಎತ್ತನಪ್ಪ ಆಯ್ತ ಸಾರಾಂಶ ಒಂದೇ ಬರಕ್ಕೆ ಎಂತ ಮನುಷ್ಯ ಆಗಿ ಹುಟ್ಟಿದ ಮೇಲೆ ನಾವು ಮದುವೆ ಆಗಲೇಬೇಕು. ಎಂತ ಮನುಷ್ಯ ಆಗಿ ಹುಟ್ಟಿದ ಮೇಲೆ ನಾವು ಮದುವೆ ಆಗಲೇಬೇಕು ಮತ್ತು ಆದಷ್ಟು ಹೆಚ್ಚು ಮಕ್ಕಳಾಗಬೇಕು. ಯಾಕೆ ಯಾಕೆಂದರೆ ಕಷ್ಟ ಕಾಲದಲ್ಲಿ ಒಂದೊಂದನ್ನೇ ಮಾರಬಹುದು.